అయితే ఇంట్లో తూపున దృష్టికోణం అయితే మిస్ వరల్డ్ తూప మిస్ వరల్డ్ తూనగా ಒಂಜಿ ಕ್ರೈಟೀರಿಯಾ ಉಪ್ಪುಂಡು ಅವೇ ಕ್ರೈಟೀರಿಯಾ ನೆಕ್ಕು ಉಪ್ಪುಡು ಉಂದಾಲಜ್ಜಿ ಐತೆ ಬೇತೆ ಡಿಫರೆಂಟ್ ಕ್ರೈಟೀರಿಯಾ जैसे कि हम पंडे गिते नॉर्मल मिसेस मैंगलूर ದ ಒಂಜಿ ಬೇತೆನೆ ಉಪ್ಪುನ್ ಕ್ರೈಟೀರಿಯಾ ಅಂಚನೆ ಮಿಸಸ್ ಕರ್ನಾಟಕ ಪೋಂಡ ಅಲ್ಪ ಬೇತೆನೆ ಉಪ್ಪು ಕರೆಕ್ಟ್ ಮಿಸಸ್ ಇಂಡಿಯಾ ಪೋಂಡ ಅವಳು ಬೇತೆನೆ ಕನ ಉಪ್ಪುಂಡು ಅಂಚನೆ ಇಂಟರ್ನ್ಯಾಷನಲ್ ಲೆವೆಲ್ ಮಸ್ತ್ ಆಪುಂಡು ಇರೆಗ್ ಈವೆಂಟ್ ಅಂಡ ಸೇಮ್ ಉಪ್ಪುಜಿ ಇಂಟರ್ನ್ಯಾಷನಲ್ ಲೆವೆಲ್ ನಡಪುನಾಗ ಏತ್ ಕಂಟ್ರಿ ಪಾರ್ಟಿಸಿಪೇಟ್ ಮಾಡ್ಕೊಂಡು 22 ಕಂಟ್ರೀಸ್ ಆಕ್ಚುಲಿ ಇಂಗ್ಲಿ 40 ಪಂದ್ ಇತ್ತು 40 ಕಂಟ್ರೀಸ್ ಬರ್ಪುಂಡು ಪಂದ್ ಅಂಡ್ ರಿಜಿಸ್ಟ್ರೇಷನ್ ಅವು 22 ಮಾತ್ರ ಇತ್ತು ನಿಂಕ ನೊಟ್ಟಿಗೆ ಇತ್ತೆ 22 ಕಂಟ್ರೀಸ್ ಪಂಡ ಬೇತೆ ಬೇತೆ ಲ್ಯಾಂಗ್ವೇಜ್ ದಾಖಲು ಬರ್ಪಿರತ್ತೆ ವಾ ಲ್ಯಾಂಗ್ವೇಜ್ ಅವಳು ಯೂಸ್ ಮಾಡ್ಬಿಟ್ಟು ಇತ್ತೆ ಕೆಲವರಿಗೆ ಸಂಶಯ ಇಪ್ಪುಂಡು ಎಂಕ್ಲೆ ಇಂಗ್ಲೀಷ್ ಬರ್ಪೋಜಿ ಅವಳು ಪಾತೆರ ಆಪುಂಡ ಇಜ್ಜೆ ಬಂದ್ಪಿನ ಅಂಚಿನ ಎಂಕ್ಲೆ ನ್ಯಾಷನಲ್ ಲ್ಯಾಂಗ್ವೇಜ್ ಪಾತೆರಲ್ಲಿ ಅಲ್ಪ ಟ್ರಾನ್ಸ್ಲೇಷನ್ ಅಂಚಮಿನಿ ವ್ಯವಸ್ಥೆ ಮಾಡ್ತಾರೆ ಆಯ್ತು ಒಂಜಿ ಜಪಾನ್ ದಕನ ಮಾತ್ರ ಒಂಜಿ ಇತ್ತೀನಿ ಬಕದಕ್ಲೆ ಆಲ್ಮೋಸ್ಟ್ ಇಂಗ್ಲೀಷ್ ಬತ್ತಿದ್ದು ಬಕ ಕೆಲವೇರು ಮಸ್ತ್ ಜನ ಫಿಲಿಪೀನ್ ಅಕ್ಲೆ ಇತ್ತೀರು ಅಕ್ಲೆ ಅವು ಲ್ಯಾಂಗ್ವೇಜ್ ಗೊತ್ತಿತ್ತಂಡು ಬೇತೆ ಬೇತೆ ಕಂಟ್ರಿ ದಕ್ಲೆ ಇತ್ತನಲ್ಲ ಅಕ್ಲೆ ಫಿಲಿಪೀನ್ಸ್ ಲ್ಯಾಂಗ್ವೇಜ್ ಗೊತ್ತಿತ್ತು ಫಿಲಿಪೈನ್ ಇನ್ನೆಂಚಿನ ಕಾಂಪಿಟಿಷನ್ ಆಲ್ಮೋಸ್ಟ್ ಇಂಗ್ಲೀಷ್ ಗೊತ್ತಿತ್ತು ಬೇರೆಗೂ ಗೊತ್ತಿಜಿ ಒಂದ್ 2 ಜನಕ್ಲೆ ಮಾತ್ರ ಗೊತ್ತಿಜಿ ಅಕ್ಲೆ ಟ್ರಾನ್ಸ್ಲೇಟರ್ ಅವ್ಲು ಇತ್ತೀರ ಪಂಡ ಭಾಷೆದ ಬಗ್ಗೆದಲ್ಲ ಮುಖ್ಯ ಅತ್ತವು ಅವೇ ಲ್ಯಾಂಗ್ವೇಜ್ ಬೋರ್ಡು ಇಂಗ್ಲೀಷ್ ದೇ ಪಾತ್ರ ಅಂಚಿನದಲ್ಲ ಟ್ರಾನ್ಸ್ಲೇಟರ್ ನಾಗ ಬ್ಯೂಟಿ ಮಾತ್ರೆಗ್ಲ ಅವೇ ಆಪಿನ್ಕಿ ಮಾಡೆಲಿಂಗ್ ಪೋಯಿ ಬಕ ಇರೆಗ್ ಮೇನ್ ಇಂಗ್ಲೀಷೇ ಪಾತ್ರೋಡು ಇರೆ ಅಂಚೆನು ಪೋಡು ಇರೆ ಫ್ಲೂಯೆಂಟ್ ಇಂಗ್ಲೀಷ್ ಇತ್ತನ ಮಾತ್ರ ಒಂದು ಆಪಿನಿ ಬ್ಯೂಟಿ ಬೋರ್ಡ್ ಇರೆ ಹೈಟ್ ಬೋರ್ಡು ಅಂಚೆ ಪುಡಲೆ ಆಕ್ಚುಲಿ ತಗೊಂಡು ನಾವು ಪರ್ಸನಾಲಿಟಿ ಹಾಕಿ ಮೇನ್ ಜಡ್ಜ್ ಮಾಡ್ಕೊಂಡು ಈ ದಿಂಚ ದಪನ ಡೇ 1 to ನಮ್ಮ ಯಾಪ ಎಂಟ್ರಿ ಆಪ ಅಕನ ನೆಕ್ ಕ್ಲಾಸದು ಅವು ಡೇ 1 to ಡೇ 9 ಮುಟ ಡಿಸೆಂಬರ್ 9th ಲಾಸ್ಟ್ ಇತ್ತಿನ ಪೂರಾನ ಅಕ್ಲ ಅಲ್ತರ ಪೂರ ನಮಕ್ ತಗೊಂಡ್ ಬರ್ಪೇರು ಜಡ್ಜ್ ಮಂತೊಂದು ಉಪ್ಪೇರು ನಮ್ಮ ಇನ್ನು ಖಾಲಿ ನಮಕ್ ಒಂದೊಂಜಿ ರೌಂಡ್ಸ್ ಉಂಡು ಎಟ್ ಜಡ್ಜ್ಮೆಂಟ್ ಮಂತದ ಅಕ್ಲ ನಮಕ್ ಒಂದು ಮಲ್ಪೇಜಿ ಅಕ್ಲ ಫಸ್ಟ್ ಒಂದು ಉಪ್ಪೇರು ಎಂಕ್ಲ ಈ ಎಂಚ ಬಿಹೇವ್ ಮಲ್ಪಾರು ಎಂಕ್ಲೆ ಟೂರ್ ವಿಸಿಟ್ ಇತ್ತನ ಅಲ್ಪ ಬಾಕಿ ಇರೇಗ ಅಲ್ಪ ಬ್ಯಾತೆ ಪೋದು ಪೂರ ನಮ್ಮ ಅಕ್ಲೆ ಪೂರ ಹೆಲ್ಪ್ ಮಲ್ಪ ಚಾರಿಟಿ ಪೋದಿತ್ತ ಲಾಸ್ಟ್ ಡೇ ಚಾರಿಟಿ ರೌಂಡ್ ಇತ್ತು ಚಾರಿಟಿ ಇತ್ತು ಎಂಕ್ಲೆಗೆ ಸೊ ಅಲ್ಪ ಪೂರ ಸ್ಪೆಷಲ್ ಕಿಟ್ಸ್ ಪೂರ ಉಪ್ಪಿರತ್ತೆ ಅಕ್ಲಿ ಬರ್ಪೇರು ಅಕ್ಲಿ ಗಿಫ್ಟ್ಸ್ ಕೋರ್ ಉಟ್ಕೊಂಡೋಡು ಅಕ್ಕನೊಟ್ಟಿಗೆ ನಮ್ಮ ಟೈಮ್ ಸ್ಪೆಂಡ್ ಮಾಡ್ಕೊಡು ಅಕ್ಕನೊಟ್ಟಿಗೆ ನಾವು ಎಂಚ ಟೈಮ್ ಸ್ಪೆಂಡ್ ಮಲ್ಪ ಅಕ್ಕನ ಲೋಕಲ್ ಟೂರ್ ವಿಸಿಟ್ ಪೋತಾ ಅಲ್ಪ ಪೂರ ನಮ್ಮ ಹೆಲ್ಪ್ ಮಲ್ಪೋಡು ಕ್ಲೀನ್ಲಿನೆಸ್ ಕ್ಲೀನ್ ಮಲ್ಪುಣ ಅವು ಪೂರ ಸೊ ಇಟ್ ಪೂರ ಈ 22 ಕಂಟ್ರೀಸ್ ಇತ್ತೇರು ಓ ಮೇ ಬಿ ಏನಂತೋದು ಸಮಥಿಂಗ್ ಡಿಫ್ರೆಂಟ್ ಏನೇರ ಐಟ್ ಅವ್ರ ಪಾಯಿಂಟ್ಸ್ ಪೂರ ಪಾಡ್ದು ಚೊಪ್ಪುಂಡು ಸೊ ಜಡ್ಜ್ಮೆಂಟ್ ಇರೇ ಪೂರ ಓವರಾಲ್ ಉಪ್ಪು ಓವರಾಲ್ ಜಡ್ಜ್ಮೆಂಟ್ ಖಾಲಿ ಇರ್ನ ಸ್ಪೀಕಿಂಗ್ ಒಂದು 10% ಉಪ್ಪು 90% ಪೂರ ಇರ್ನ ಉಪ್ಪು ಇರೆಂಚ ನಾರ್ಮಲಿ ಎಂಕ್ಲೆ ದಾದ ಏನೊಂದು ಇಪ್ಪ ಪಂಡ ಬ್ಯೂಟಿ ಕಾಂಟೆಸ್ಟ್ ಪಂಡ ನಾರ್ಮಲಿ ಪೊರ್ಲಿತ್ತು ನಾಣ್ಣ ಎಂಕ ಶೋಕ್ ತೋಜಿ ನಾಣ್ಣ ಅವತ್ತಂದೆ ಬೇತೆ ಕ್ರೈಟೀರಿಯಾ ಉಂಡು ಮಸ್ತ್ ಉಂಡು ಬಾರಿ ಎಕ್ಸಾಂಪಲ್ ಯಾನೊಂಜಿನಿಗಾನ ಪೊಣ್ ಮಗಲ ತಾಯಿ ಬಗ್ಗೆ ಹೆಂಗ್ ಅವು ಎಕ್ಸಾಂಪಲ್ ಗೊತ್ತುಂಡು ಎಂಚ ಪೂರ ದಾದ ಕೂರ ಆಪುಂಡ್ ಪಂದ್ ಸೊ ಬ್ಯೂಟಿ ಇರೆ ಪಾತ್ರನ ಅವು ಪೂರ ಅವಲ್ಲ ಇಂಪಾರ್ಟೆಂಟ್ ಉಂಡೆ ಆಯ್ತು ಒಟ್ಟಿಗೆ ಈರ್ನಲ ಈ ಪರ್ಸನಾಲಿಟಿ ಎಂಚೊಂಡ್ಲಾರ ಈರ್ನ ಆಟಿಟ್ಯೂಡ್ ತೋಚ್ಪ ತುಪ್ಪೇರ್ ಇನ್ನ ಬಿಹೇವಿಯರ್ ಉಂಡು ಪೂರ ಉಂಡು ಇದೇ ಬ್ಯೂಟಿ ಉಂಡು ಇದೇ ಪಾತ್ರನ ಪೂರ ಎಡ್ಡೆ ಶೋಕು ಪಾತ್ರ ಇಂಗ್ಲಿಷ್ ಪಾತ್ರ ಅಂಡ್ ಇರೆಗೆ ಅವು ಬಿಹೇವಿಯರ್ ಇಜ್ಜಿಡ ಅವಕ್ಲ -. ತುಪ್ಪೇರು ಖಾಲಿ ಅಕ್ಲ ಅವು ತುಪ್ಪೇರ್ಕಿ ಇರಿ ಫೇಕ್ ಮಂತೊಂದುಲ್ಲಾರ ಯಾ ರಿಯಲ್ ಉಲ್ಲಾರ ಅವು ಅಕ್ಲ ಫುಲ್ ಕ್ಯಾಮೆರಾ ಉಪ್ಪುನಿರೆ ಅಲ್ಪ ಜಡ್ಜ್ಮೆಂಟ್ ಮಂತೊಂದು ಉಪ್ಪೇರು ನಾರ್ಮಲ್ ಒಂಜಿ ಜರ್ನಲಿಸ್ಟ್ ನಕ್ಲೆ ಒಂಜಿ ಕೇಂಡುಂಚಿನ ಕ್ವೆಶ್ಚನ್ ದಾನ ಅಂದ ವಿನ್ನರ್ಸ್ಗೆ ಹೌ ಡಿಡ್ ಯು ಫೀಲ್ ವೆನ್ ಯು ವಾನ್ ಈರ್ ಗೆಲ್ ಆ ಒಂಜಿ ಸಿಚುವೇಶನ್ ವಿನ್ ಆಣಾಗ ಪಣ್ಣಾಗ ಈರೆ ವಾ ರೀತಿದ ಫೀಲಿಂಗ್ ಆಂಡ ಆಲ್ತ ಫೀಲಿಂಗ್ ಹಿಂಗೆ ಪನ್ಪಿಲ್ಲಕ್ಕಲ್ಲಿ ಇಜ್ಜ ಎಕ್ಸ್ಪ್ರೆಸ್ ಪನ್ಪಿಲ್ಲಜ್ಜಿ ಅವು ಪಣ್ಣಾಗ ದಾದ ಆತನ ಬಂದಲ್ಲಿ ಗೊತ್ತಾತಿಜಿ 22 ಕಂಟೆಸ್ಟೆಂಟ್ ಇತ್ತೇರು ಅಲ್ಪ ಮಸ್ತ್ ಟೈಟಲ್ ಒಂಜೊಂಜಿ ತಿಕ್ಕೊಂದಿತ್ತಂಡು ಸ್ಟಾರ್ಟಿಂಗ್ ಒಂಜೊಂಜಿ ಇರೆಗ್ ಮಸ್ತ್ ರೌಂಡ್ಸ್ ಆಡತ್ತೆ ಆಯ್ತು ಬಕ್ಕ ಇರೆಗ್ ಟೈಟಲ್ಸ್ ತಿಕ್ಕನ್ಕಿ ಇರೆಗ್ ಬೆಸ್ಟ್ ಕಾಸ್ಟ್ಯೂಮ್ ಬೆಸ್ಟ್ ಸ್ವಿಮ್ಮಿಂಗ್ ಡ್ರೆಸ್ ಬೆಸ್ಟ್ ಪ್ರೊಡಕ್ಷನ್ ಡ್ರೆಸ್ ಬೆಸ್ಟ್ ಗೌನ್ ಇರೆಗ್ ನ್ಯಾಷನಲ್ ಕಾಸ್ಟ್ಯೂಮ್ ಬೆಸ್ಟ್ ಅವ್ ಟ್ಯಾಲೆಂಟ್ ಪೂರ ಬತ್ತುಂಡು ಹೆಂಗ್ ಕೊಂಜಿ ಧೈರ್ಯತನಕಿ ನ್ಯಾಷನಲ್ ಕಾಸ್ಟ್ಯೂಮ್ ಬಕ್ಕ ಟ್ಯಾಲೆಂಟ್ ಒಂದೊಂಜಿ ವಿನ್ನರ್ ಆಪ ಅಂದ್ರೆ ಗ್ಯಾರಂಟಿ ಇತ್ತಿಜಿ ಪಣಗ ಮಸ್ತ್ ಎಡ್ಡೆಡ್ ಎತ್ತೇರು ಪೂರಕ್ಲ ಅಕನಕನ ದೇಶದಕ್ಲ ಕಂತಿನ ಪೂರ ಮಸ್ತ್ ಎಡ್ಡೆಡ್ ಇತ್ತಂಡು ಅಂಚನೆ ಒಂಜೊಂಜಿ ರೌಂಡ್ ಇತ್ತನ್ ಪೂರ ಪೋಂಡು ಕಿ ನ್ಯಾಷನಲ್ ಕಾಸ್ಟ್ಯೂಮ್ ಪೋಂಡು ಟ್ಯಾಲೆಂಟ್ ಪೋಂಡು ಇರೆ ಪೂರ ಪೋಂದು ಲಾಸ್ಟ್ ಒಂಜಿ 3 ಜನ ಅವ್ರಿಗೆ ಸೊ ಫುಲ್ ಡಲ್ ಆಯ ಒಯ್ಕ್ ಕೊರ್ಪೇರು ನಾನು ದಾಲಿ ಜೊತೆ ವಿನ್ನರ್ಲ ಪೋಂಡು ರನ್ನರ್ ಅಪ್ ಎತ್ತಂಡು ಒಂಜಿ 4 ರನ್ನರ್ ಅಪ್ ಇತ್ತಂಡು ಪಕ್ಕ ಒಂಜಿ ವಿನ್ನರ್ ಇತ್ತಂಡು ಒಂದು ಗ್ರ್ಯಾಂಡ್ ವಿನ್ನರ್ ಸರ್ಪ್ರೈಸ್ ಇತ್ತು ಆಕ್ಚುಲಿ ಏರೆಗ್ಲ ಗೊತ್ತಿತ್ತು ಸೊ ರನ್ನರ್ ಅಪ್ ಪೋಂಡ್ ವಿನ್ನರ್ ಎಲ್ಲ ಪೋಂಡ್ ಅಂಡ್ ಶಾಕ್ ಇತ್ತಂದ ಅದು ಹಾಕೊಂಡು ಪಂದ್ ಲಾಸ್ಟ್ ಬಕ್ಕ ಲಾಸ್ಟ್ ಯಾನ್ಲ ಬಕ್ಕ ಜಪಾನ್ಲ ಬತ್ತು ಉಂತಾಯಿರ್ ಆಯ್ತು ಹೆಂಗ್ ಫುಲ್ ಕಾನ್ಫಿಡೆನ್ಸ್ ಇತ್ತನ್ಕಿ ಆಲೆ ವಿನ್ ಆಪಿನ್ ದಯಪಣ ಅರೆಗ್ ಅಲ್ಲಿ ಟೈಟಲ್ ಮಸ್ತ್ ಇಗದನ್ ಕೆಲವು ಟೈಟಲ್ ಪಣ ಅಂಚೆ ಎತ್ತೇರು
ಲಾಸ್ಟ್ ಕುದಲ್ ಎತ್ತೇರಿ ಅನ್ನಕಿ ಇಂಡಿಯಾ ವಿದ್ಯಾ ಕರ್ಕೆರ ಪಂದ್ ಆ ಒಂಚೂರು ಖುಷಿ ಆಂಡು ಟೈಟಲ್ ದಾಗ ಗೊತ್ತಿಜಿ ವೈಫ್ ಎತ್ತಿರ್ ಪಂದ್ ಅಕ್ಕನ ಜೋ ಅನೌನ್ಸ್ಮೆಂಟ್ ಮಲ್ಪುನ ಅಕ್ಕನ ಲ್ಯಾಂಗ್ವೇಜ್ ಪೂರ ಗೊತ್ತಾಯ್ಜಿ ಅಂಚೆ ಉಂತನಾಗ ಲ್ಯಾಕ್ ಬತ್ ಟೌನ್ ಪೂರ ಪಾಡೊಂದುಲ್ಲೆ ಉಂತಿಯೇ ಓಕೆ ಬ್ಲಾಸ್ಟ್ ಮಂತೀರ್ ಅವು ಅಪ್ಪ ಹಿಂಗೆ ಖುಷಿ ಅಪ್ಪ ಯಾನ್ ವಿನ್ನರ್ ಬಂದ್ ಬಕ್ಕೆ ಯಾನೇನ ಸ್ಯಾಚ್ತದ ಓ ಗ್ರ್ಯಾಂಡ್ ವಿನ್ನರ್ ಯಾನ ಅವು ಮೂಮೆಂಟ್ ಪನ್ಪಿನ ಕೊಡ್ಚಿ ಎಂಚ ಆತನ್ ಬಂದ್ ಈತ ಜನದ ನೋಡಿ ಏನನ್ ಅಕಲ್ ಚೂಸ್ ಮಂತಿರಲ್ಲ ಬಂದ್ ಇಂಡಿಯನ್ ಪನಾಗ ಎಡ್ಡಿಟ್ ಟ್ಯಾಲೆಂಟ್ ಬರ್ತಿರ್ತೀರ ಅಂಚ ಸೊ ಐಟ್ ಬಕ್ಕ ಆ ಖುಷಿ ಬಕ್ಕ ನಮ್ಮ ಕುಡ್ಲಡ್ ಯಾನ್ ಬತ್ತ ಕರ್ನಾಟಕ ಬಂದ್ ಪನ್ನಾಗ ಕುಡ್ಲದಲ್ಲ ಫಸ್ಟ್ ಪನ್ನಾಗ ಅಪರ್ಚುನಿಟಿ ಉಪ್ಪುಜಿ ನಾವು ಬಂದು ಎನ್ನುವ ಮಸ್ತ್ ಮಲ್ಪೇರ ಅವು ದಾಲ ಉಪ್ಪುಜಿ ಅಪರ್ಚುನಿಟಿ ಮದ್ಮೆ ಬಾಕ ಇಲ್ಲಡೆ ಕುಲ್ಲೋಡು ಬಾಲೆ ಅವು ತೋಡು ಮಸ್ತ್ ಕಲ್ದಿನಕ್ಲ ಪುರುಪೇರು ಯಾಕಂದ್ರೆ ಅಂಚೆ ದಾಲೇಜಿ ಪನ್ನಾಗ ಡ್ರೀಮ್ ಫುಲ್ಫಿಲ್ ಮಲ್ಪೋಲಿ ಮೂಮೆಂಟ್ ಯಾನ್ ಜಸ್ಟ್ ಎನ್ನಿನಿಕಿ ಯಾನ್ ಜಸ್ಟ್ ಎನ್ನಿನ್ ಮಾತ್ರ ಒಂಜಿ ವೇಳೆ ಬೈಜಿಡ ಅಪರ್ಚುನಿಟಿ ಪೋತು ಬಂದು ಪಂಡ ಈರೊಂಜಿ ಬೆಸ್ಟ್ ಎಕ್ಸಾಂಪಲ್ ಬೆಸ್ಟ್ ಎಕ್ಸಾಂಪಲ್ ಇರ್ಲೇಕನೆ ಒರಿನ ನಾರ್ಮಲ್ ಕೆಲವರು ಅಂಚನೆ ಇನ್ನೊಂದು ಕೊಲ್ವೇರು ಬೋಡ್ಸಿ ದಾಯ ಪೋಪುನ ಅಡಿಮುಟ ಪೋಪುನ ಏರು ಬಟ್ ಈರು ಒಂಜಿ ರೋಲ್ ಮಾಡೆಲ್ ಐದು ಪಾತ್ರ ಇದು ಬೊಕೊಂಜಿ ಐತೆ ನಾರ್ಮಲ್ ಅದು ಬರ್ಕೊಂಡು ಐತೆ ವಿನ್ನರ್ ಸಾಯಿ ಬೊಕ್ಕ ಸಿನಿಮಾ ಬೊಕ್ಕ ಫ್ಯಾಷನ್ ರಂಗಡ್ ಬತ್ತು ಭಾರಿ ಒಂದು ಸಾಧನೆ ಮಂತನಕ್ಲು ಒಳ್ಳೆಯರು ಅಂಚನೆ ಈರೆಗೆ ದಾದ ಅವಕಾಶಲು ಉಂಡು ಅಲ್ಪಡ್ತಿತ್ತೆ ವಿನ್ ಆದ ಬತ್ತಿ ಬೊಕ್ಕ ದಾದ ಅವಕಾಶಲು ಉಪ್ಪು ಒಂದು ಈರೆಗೆ ದಾದನ ಅವಕಾಶ ನಾಡೊಂದುಲ್ಲ ರಾತ ಅವಕಾಶ ಬೋರ್ಡ್ ಒಂದು ನಿರೀಕ್ಷೆ ಉಂಡ ದಾದ ಯಾನಿತ ಅಪರ್ಚುನಿಟಿ ಎಂಕ್ ಫಿಲ್ಮ್ ಇಂಡಸ್ಟ್ರಿ ಆವೊಂದು ಅವು ದಾದ ಎನ್ನೊಂದು ಇಜ್ಜಿ ಅವು ಪೂರ ಇತ್ತನ್ ದುಂಬಲ ನಾ ಅಪರ್ಚುನಿಟಿ ಯಾನೆಂಜಿ ಜಸ್ಟ್ ತೆಂಕ್ ಅಂಚ ಅವನ್ಕಿ ಎನ್ನಲಕನೆ ಅಂಚಿ ಪೊನ್ನುಲ್ಲ ಉಪ್ಪೇರ್ ಕೆಲವೇರು ಮಲ್ಪುಲಕ ಈ ಫೀಲ್ಡ್ ಬರೋಡು ಮಾಡಲಿಂಗ್ ಫೀಲ್ಡ್ ಫಸ್ಟ್ ಆಫ್ ಆಲ್ ಮಾತೆಲ್ಲ ಮಾಡಲಿಂಗ್ ಫೀಲ್ಡ್ ಪಣ್ಣಾಗ ಮಾಡಲಿಂಗ್ ದುಂಬುಡಿಂಚಿ ಕೆಲಕ್ಕೆ ಏನೊಂದಿತ್ತೇರಿ 8 ವರ್ಷ ಇಂಚಿ ಮಾಡಲಿಂಗ್ ಮಂತೊಂದುಲ್ಲ ಈ ಯಾಪಡಿಂಚಿ ಇಂಟ್ರೆಸ್ಟ್ ಬರ್ತನ್ ಯಾಮಣೆ ಓಲ ಮಾಡಲಿಂಗ್ ದಾಲ ಮಂತೊಂದಿಜ್ಜಿ ದಾಲ ಒಂದಿಜ್ಜಿ ಖಾಲಿ ಇಂಟ್ರೆಸ್ಟ್ ಮಾತ್ರ ಉಂಡು ಈ ಪಂಡಗ ಶೋಕ್ ರೆಡಿ ಆವಡು ಮೇಕಪ್ ಮಲ್ಪೋಡ ಅವು ಪೂರ ಹಿಂಗೆ ದುಂಬುಡಿಂಚಿ ಇಂಟ್ರೆಸ್ಟ್ ಇತ್ತು ಅಂಚೆನೆ ಮಾತೆಲ್ಲಕ್ಕೆ ಏನು ವೇರ್ಕಿ ದಾದಾಪುರ ಮಲ್ಪೋಡ್ನೆ ಯಾನೈಕ್ ರೆಡಿ ಉಳ್ಳೆ ಓಲ ಆನ್ಸರ್ ಕೊರ್ರೆ ಅಣ್ಣ ಮಾಡಲಿಂಗ್ ಪಣ್ಣಾಗ ಜನಕ್ಕೆ ಏನು ವೇರ್ಕಿ ಅಡೆ ಪೋ ದಾದ ಮಲ್ಪೋಡ ಓ ಅಂಗಿ ಪಾಡೋಡು ನಮ್ಮ ದಾದಾಪುರ ಪಾಡೋಡು ಅಂಚ ಮಲ್ಪೋಡು ಇಂಚ ಅಂಚ ಪೋ ದಾಲೇಜ್ಜಿ ಅವು ಅವು ಖಾಲಿ ರೂಮರ್ಸ್ ಮಾತ್ರ ಪಂಪಿನಿ ನಮ್ಮ ಅವಳು ಅಲ್ಪಲ್ಲ ನಮಕ್ ನಾರ್ಮಲಿ ಫಸ್ಟೇ ಪಂದು ಇಂಚು ಇಂಚು ಉಪ್ಪು ನಮ್ಮ ಪಂದು ಸೊ ನನ್ನ ಯಾನೊಂಜಿ ದಾದ ಮಲ್ಪೋಡು ಪಣ್ಣಾಗಿ ಪಣ್ಲಕನೆ ಕಿ ಏರ್ಲ ಒಂಜಿ ಮಿಸ್ಸಸ್ ಅಂಚೆ ಇಂಟ್ರೆಸ್ಟ್ ಉಳ್ಳೇರ ಮಲ್ಪಾರೆ ದಾದನ ಡ್ರೀಮ್ ಫುಲ್ಫಿಲ್ ಮಾಡಲಿಂಗ್ ಫೀಲ್ಡ್ ಆವಡು ಅಕ್ಲೆಗ್ಲ ಎದುರು ಪೋದಾಲ್ ಮಲ್ಪನಾಡ ಐಕ್ ನಮ್ಮ ಸಪೋರ್ಟ್ ರೆಡಿ ಉಲ್ಲ ದಾಲ ಐಕ ಎಕ್ಸಾಂಪಲ್ ದಾಲ ಕೊರ್ರೆ ಎತ್ತನ ಟೀಚ್ ಮಲ್ಪ ಇವನ್ ಏನ ಸರ್ಲ ಉಳ್ಳೇರು ಆರ್ಲ ರೆಡಿ ಉಪ್ಪೇರು ಸೊ ಏರ್ಲ ಒಂಜಿ ಉಳ್ಳೇರ್ಕಿ ಈ ಫೀಲ್ಡ್ ಪೋಯಿ ನನ್ನ ಹೆನಂತೂದ್ ಎಕ್ಸಾಂಪಲ್ ತೂದು ನನ್ನ ಏರೆಗ್ಲ ಇಂಟ್ರೆಸ್ಟ್ ಬರ್ರೆ ಈ ಫೀಲ್ಡ್ ಬತ್ತದ ಯಾನ್ಲ ಮಲ್ಪೋಲಿ ಇಪ್ಪ ಅಕ್ಲೆಗ ಟ್ಯಾಲೆಂಟ್ ಉಂಡು ಟ್ಯಾಲೆಂಟ್ ನಾವು ತೋಷ್ಪವರ್ ಆಪುಜಿ ಜैसे कि सपोर्ट ಉಪ್ಪಂದ ಓಲ ಆಪುಜಿ ಸಪೋರ್ಟ್ ಜಂದೆ ಓಲ ದಾಲ ಅವೇ ಮೇನ್ ಸಪೋರ್ಟ್ ಹಸ್ಬೆಂಡ್ ಸಪೋರ್ಟ್ ಮಲ್ಪ್ಲೆ ಅವು ಈ ಫೀಲ್ಡ್ ಮಾಡಲಿಂಗ್ ಪೂರ ಪನ್ಪೆ ಅವು ಐಟ್ ದಾಲ ತಪ್ಪಿಜ್ಜಿ ಯಾನ್ ಪನ್ಪೆ ಇತ್ತೆ ಇರ್ ಕುಡ್ಲಡೆ ಇತ್ತೆ ಇರ್ ಬನ್ನಾಗ ವಾ ರೀತಿ ಸೆಲೆಬ್ರೇಟ್ ಮಲ್ತೇರು ಇರ್ನ ಒಂಜಿ ವ್ಯೂ ಪ್ರಕಾರ ತೂಯರು ಏರ್ಪೋರ್ಟ್ ಉಳ್ಳ ಇರೇನ ಸ್ವಾಗತ ಮಲ್ತೇರು ಬೊಕ ಭಾರಿ ಕಾರ್ಯಕ್ರಮ ಎಂಚಾಂಡು ಕುಡ್ಲದಕಲ್ನ ರೆಸ್ಪಾನ್ಸ್ ಎಂಚ ಉಂಡು ಕುಡ್ಲದಾಗ ನಾ ಮಸ್ತ್ ರೆಸ್ಪಾನ್ಸ್ ಮಸ್ತ್ ದಿಕ್ಕದ ನೆಂಕು ಅವು ಮಾತೆಲ್ಲ ಕಾತೊಂದು ಎತ್ತೇರು ಫುಲ್ ಫ್ಯಾಮಿಲಿ ಫ್ರೆಂಡ್ಸ್ ಯಾಪ ಬರ್ಪ ಅವೇ ಕಾಲ್ ಹಿಡಿತಂಡು ಈ ಯಾಪ ಬರ್ಪಿನ್ ಕಾತೊಂದುಲ್ಲೇರು ಮಾತಾಪನ್ ಓಕೆ ಬರ್ಪೆ ಬಂದ್ ಅಂಚೆನೆ ನಿಕ್ಲು ತೋದು ಪರ್ಕಿ ಅನ್ ಫ್ಲಾಗ್ ಪತ್ತೊಂಬತ್ತ ಇಂಕ ಒಂಜಿ ನಾರ್ಮಲಿ ಕೆಲವೇರು ಬರ್ಪೇರ್ಪಿದೆ ಕ್ರೌನ್ ಮೇನ್ ಬರ್ಪೇರ್ ಸೀದಾ ಓ ಯಾನ್ ಬತ್ತಾಯ್ ಬಂದ್ ಇವನ್ ಮಸ್ತ್ ಸೆಲೆಬ್ರೇಟ್ ನಕ್ಲ ಅಂಚೆನೆ ಬರ್ಪೆ ನಮ್ಮ ಊರು ಬತ್ತು ಪೂರ ಪೋತೆ ಸೀದಾ ಎಂಟ್ರಿ ಆದ್ ಬರ್ಪೆ ಹನ್ ಇಂಕ ನಮ್ಮ ಫ್ಲಾಗ್ ಇಂಡಿಯಾ ನಮ್ಮ ಇತ್ತಿನೇಟ ಅವು ತುಳುನಾಡು ಇತ್ತಿನೇಟ ಇಂಚೆ ಇತ್ತಿನೇಟ ಯಾನ್ ಇಡೆ ಮುಡ್ ಬತ್ತೆ ಇಂಕ ಒಂಜಿ ಇಂಡಿಯಾಗ್ ರೆಪ್ರೆಸೆಂಟ್ ಮಲ್ಪರ್ ತಿಕ್ಕಂಡು ಎಲ್ಲೋ ಒಡ್ತೆ ಪೋದ್ ಮಲ್ಪಲಕ ಬರ್ತಾನೆ ಇಂಕ ಸೊ ಅಂಚೆ ಫ್ಲಾಗ್ ಕೊರಿಯರ್ ಇಂಡಿಯಾ ಫ್ಲಾಗ್ ಕೊರಿ ಆಮೇಲೆ ಈ ಜಂಗ್ ಏನ ತುಳುನಾಡದಲ್ಲ ಫ್ಲಾಗ್ ಬೋಡಿ ಅಲ್ಪ ಯಾನ್ ಕಾಲಿ ಇಂಡಿಯಾ ಫ್ಲಾಗ್ ಕೊನಿ ಅಲ್ಪ ನಮಕೋ ನಮ್ಮ ಓ ರೆಪ್ರೆಸೆಂಟ್ ಮಲ್ಪ ಅಲ್ಪ ಫ್ಲಾಗ್ ಮಾತ್ರ ಕೊಂಡ್ರೈತಿ ನಮ್ಮ ರಡಡ್ಕೊಂಡ್ರೈತಿಜಿ ಸೊ ಯಾನ್ ರಡೇನ ಫ್ಲಾಗ್ ಪತ್ತೊಂಬತ್ತಿನ ಅವು ಒಂಜಿ ಜೋ ಗೂಸ್ ಬಮ್ ಬರ್ತನತೆ ಮಾತನ್ನ ತೂದೇನ ಪೂರ ಮಸ್ತ್ ಏರ್ಪೋರ್ಟ್ ಬನ್ನಾಗ ಮಾತ್ರ ಈಗ್ಲ ಖುಷಿ ಯಾನ್ ಎಂಕ್ ಮಸ್ತ್ ಖುಷಿ ಅನ್ಕಿ ಯಾನ್ ಎನ್ನ ಫ್ಲಾಗ್ ಪತ್ತೊಂಬರುಂದಿಲ್ಲ ವಿದ್ ಗ್ರೌಂಡ್ ಯಾನ್ ಫ್ಲಾಗ್ ಅಂಚ ಒಂದು ಬೊಕ್ಕೊಂಜಿ ಪ್ರಶ್ನೆ ಸೌಂದರ್ಯ ಸ್ಪರ್ಧೆಯಲ್ಲಿ ಭಾಗವಹಿಸು ದುಬಾರಿ ಪಂಪೇರು ಕಾಸ್ಟ್ಲಿ ಇದನ್ನ ಕಾಸು ಕೊರ್ದು ಗೆಲ್ಪೆರ ಸಾಧ್ಯತೆ ಉಂಡು ಅಂಚೆ ಒಂಜಿ ಕಮೆಂಟ್ಸ್ ಪಂಡ ಎನ್ನ ಪದ ವರ್ಡ್ ಅದು ನಾರ್ಮಲಿ ಪನ್ಪುಂಡು ಅಂಚೆ ಮಿನಿ ಯಾಪುಂಡೆ
ಅಂಚ ರೂಮರ್ಸ್ ಬರ್ಪುಣ ಅಂಚ ದೆಪ್ಪನಾಗ ಜನಕ್ಕೆ ಅವಿ ಪಣ್ಲಕ ಜನಕ್ಲೆ ಗೊತ್ತೂಜಿ ಕಿ ಅವ್ಲು ದಾದ ಆಪುಣ್ ಪನ್ ಒಂದು ಇತ್ತ ಫೀಲ್ಡ್ ಇಡ್ತಿ ಈರ್ ಮೂಲ್ ಫೀಲ್ಡ್ ಈರ್ ಮಲ್ತೊಂದುಲ್ಲಾರು ಅವಿರೇ ಗೊತ್ತುನ್ ಕಿ ದಾದ ಮಲ್ತೊಂದುಲ್ಲಾರು ಇವ ನಮ್ಮ ಜಾಬ್ ಮಲ್ಪುಣ ಫೀಲ್ಡ್ ಇಡ್ ಅಂಚೆ ಅಂಚನೆ ಒಂದು ಫೀಲ್ಡ್ ಇಡ್ ಯಾನ್ ಪೋಯಿನೆಟ್ ಹೆಂಗ್ ಗೊತ್ತುನ್ ಎಂಕ್ಲ ಕೆಲವು ರೂಮರ್ಸ್ ಬರೊಂದುಂಡು ಕಿ ಕಾಸ್ಕೊಡ್ದು ವಿನ್ ಆತಿನ್ಪ ಅಂತ ನಮ್ಮ ಕಾಸ್ಕೊಡ್ದು ವಿನ್ ಆಪುಣ ಅಂಡ ನಮಗೆ ಇಂಟರ್ನ್ಯಾಷನಲ್ ಪೋಡೆ ಅವನೇನು ಕೇನು ಕಾಸ್ಕೊಡ್ದು ಪುದರ್ ನಮಕ್ ಬರೋಡ ಅಂಡ ನಮ್ಮ ಓಲ ಮಲ್ಪೊಲಿ ಇರೇಗ ಖರ್ಚುಂಡು ಇರೇಗ ಅಡಿಮಿಡ ಪೋಪಿನ ಖರ್ಚು ಪುರಂಡು ಫಸ್ಟ್ ಅಕ್ಲಿಗೆ ಏನು ಇರೇ ಎಫರ್ಟ್ ಮಲ್ಪರ ಆಪುಣ ಕೆಲವರಿಗೆ ಆಪುಜಿ ಕೆಲವರು ಆಪುಜಿ ಅಕ್ಲಿಗೆ ಸ್ಪಾನ್ಸರ್ ಕೇನುವ ನಮ್ಮ ಸ್ಪಾನ್ಸರ್ ಎಲ್ಲ ಎತ್ತನ ಹೆಲ್ಪ್ ಮಲ್ಪುಣ ಅಕ್ಲಿ ಇತ್ತೇಡ ಅಂಚಲ ನಮ್ಮ ಕಡ್ಪ್ರೋಲಿ ಅಣ್ಣ ಕೆಲವು ಎಫರ್ಟ್ ಮಲ್ಪರ ಆಪುಂಡು ಓಕೆ ಪೋಲ್ ಆಪುಂಡು ಅಡಿಮಿಡ ಪೋಪ ನಮ್ಮ ಆತ್ ಖರ್ಚು ಮಂತದ್ದು ನಮ್ಮ ಆತ್ ನಮ್ಮ ಪತಂಪೋದು ಬಕ್ಕ ಒಂಜಿ ರೂಮರ್ಸ್ ಬರ್ಪು ನಿಕ್ಲವು ಕಾಸು ಕೊಡ್ದು ವಿನ್ ಮಲ್ಪನಾಂಡ ಜನಗಳು ಪಂಪಿನ ಪಂಪೇರೆ ಅನ್ನ ಅಂಚಪುರ ದಾಲಿ ಕಾಸು ಕೊಡ್ದು ನಾವು ಮಲ್ಪ ಐಕ್ ಯಾನ್ಲ ಪಣ್ಣಿ ಕಾಸು ಕೊಡ್ದು ಮಲ್ಪನಾಂಡ ಯಾನ್ ಮಿಸಸ್ ಕರ್ನಾಟಕ ಮಿಸಸ್ ಮ್ಯಾಂಗ್ಳೂರ್ ವಿನ್ ಆದ್ವೇದು ಮಿಸಸ್ ಮ್ಯಾಂಗ್ಳೂರ್ ಯಾನ್ 4th ರನ್ನರ್ ಅಪ್ ಇತ್ತೀನಿ ಮಿಸಸ್ ಕರ್ನಾಟಕ 2nd ರನ್ನರ್ ಬತ್ತಾಣ ಬಕ್ಕ ಮಿಸಸ್ ಇಂಡಿಯಾ ವಿನ್ ಆದ್ ಬಕ್ಕ ಇಂಚ ಪೋಯೆ ಸೊ ನಮ್ಮ ಊರು ಯಾನ್ ಕಾಸು ಕೊಡ್ದು ವಿನ್ ಆದ ಏನ ಪುದರ್ ಬೈದೋಲಿ ಇಂಕ ಸೊ ಅಂಚ ರೂಮರ್ಸ್ ಓವೇ ಸ್ಪರ್ಧೆಯಲ್ಲೂ ಭಾರತ ಡಿಪ್ಪು ಅಥವಾ ಸ್ಟೇಟ್ ಲೆವೆಲ್ ಡಿಪ್ಪು ಊಲ ಕಾಸು ಕೊರದದ್ದು ಟ್ಯಾಲೆಂಟ್ ಮಿತ್ತೆ ಪಂಪನ ಟ್ಯಾಲೆಂಟ್ ಮಿತ್ತೆ ಮಾತಲ್ಲ ಟ್ಯಾಲೆಂಟ್ ಮಿತ್ತೆ ಬರ್ಪ ರೂಮರ್ಸ್ ಅವ್ ಸತ್ಯ ಆತ್ ಟ್ಯಾಲೆಂಟ್ ಮೇನ್ ಇಪ್ಪು ನಂಚೆ ಟ್ಯಾಲೆಂಟ್ ಇತ್ತು ನಮ್ಮ ಇತ್ತ ಇಂಡಿಯಾ ಇತ್ತ ಯಾನ್ ಒಂಜಿ ಕಾಸು ಕೊಡ್ ಮಲ್ಪನ ಅಂಚಿನ ಕೆಲವು ಕಂಟ್ರಿ ಬೇದೆ ಅಕಲ ಎಡ್ಡೆ ಕಾಸು ಮಾತೆಲ್ಲ ಕಾಸು ಕೊಡ್ ಕಾಂಪಿಟಿಷನ್ ಅಪ್ ಈಗ ಕಾಂಪಿಟಿಷನ್ ಬೋಪಣ ಈ ಕಾಸು ಕೊರ್ಪ ಯಾನ್ ಇತ್ ಕೊರ್ಪ ಸೊ ಟ್ಯಾಲೆಂಟ್ ಬರ್ ಪೂಜೆಟ್ ಅಪ್ಪ ನಮ್ಮ 9 days ಜೊ ಜರ್ನಿ ಉಂಡು ನಮ್ಮ ಮಲ್ಪನ ಅಗತ್ಯ ನಿಜ ಪೂರ ಮೇನ್ ಕ್ವೆಶ್ಚನ್ ಯಾನ್ ಎರಡು ಕೇಳು ಸಾಮಾನ್ಯ ಮಹಿಳೆಯರಿಗೆ ನಾರ್ಮಲಿ ಬರ್ಪುನಂಚಿನ ಪ್ರಶ್ನೆ ದಾದ ಪ್ರಶ್ನೆ ಪಂಡ ವಾಟ್ ಈಸ್ ಯುವರ್ ಫಿಲಾಸಫಿ ಆನ್ ಟ್ರೂ ಬ್ಯೂಟಿ ಪಂಡ ದಾದ ಎವರ್ಡ್ ಬೈದಂದು ಎವರ್ಡ್ ದಿಕ್ಕದಂದು ಇರ್ ಪೊರ್ಲುಲಾರ ಅತ ಪೊರ್ಲುಲಾರ ಪಂಡದಾತ ಬೇತೆ ಬೇತೆ ಕ್ರೈಟೀರಿಯಾ ಟ್ರೂ ಬ್ಯೂಟಿ ಪಂಡ ಈರ್ನ ಒಂಜಿ ಕಾನ್ಸೆಪ್ಟ್ ಟ್ರೂ ಬ್ಯೂಟಿ ಪಂಡ ಬಣ್ಣದ ಇನ್ನರ್ ಸೋಲ್ ನಮ್ಮ ಜೆನ್ಯೂನ್ ಆದುಪ್ಪು ನಮ್ಮ ಸರಿ ಜೋ ಬಿ ಉಂಡು ನಮ್ಮ ಸತ್ಯ ಓ ಉಲ್ಲತ ಫೇಕ್ ಮನ್ಪವಲ್ಲಿ ಓವರ್ ಕಾನ್ಫಿಡೆನ್ಸ್ ಆದುಪ್ಪರ ಬಲ್ಲಿ ಯಾವಲ ನಾಟಕ ಓಕೆ ಯಾನ್ ಅಂಚೆ ಇಜ್ಜೆ ಇರೆಗೆ ಮಸ್ತ್ ಕೇರ್ ಮಂತೊಂದುಲ್ಲೆ ಯಾನ್ ಇರೆಡ್ ಎಡ್ಡೆ ಪಾತ್ರೊಂದುಲ್ಲೆ ಅವು ಪೂರ ಒಂಜಿ 2 ದಿನ ಈ ಥರ್ಡ್ ಡೇ ಇರ್ ಕೂಡ ಅವೇ ಉಪ್ಪಡ್ ಬರ್ಪಾರ ಸೇಮ್ ಓ ಏನ ಡಾಪುಜಿ ಅಂಚಿನಾಕ್ಲೆ ಇತ್ತಿರಲ್ಪ ಈ ತೋಷ್ಪವೇರ್ ಪೂರ ಎಡ್ಡೆಡ್ ಪಾತ್ರವೇರ್ ಪೂರ ಅನ್ನ ಫಿನಾಲೆ ಬಣ್ಣಗ ಕೆಲವೇನ ಮಸ್ತ್ ಜನ ರೂಪ ತೋಜಿ ನಮ್ಮ ಯಾನ್ ಇರ್ ಪಣ್ಲಕನೆ ಯಾನ್ ಜರ್ನಿನ ಎಂಜಾಯ್ ಮಲ್ಪರ ಪೋಯಿ ಸರಿ ಡೇ 1 ಡೇ ಸ್ಟಾರ್ಟ್ ಮಂದೆ ಇಂಚೆ ಇಂಚ ಬಕ ಯಾನ್ ಮಾತಾಡ ಪಾತ್ರನ ಕೇರ್ ಮಲ್ಪುನ ಒಂದ್ ಮಲ್ಪುನ ಅಡೆ ಪೋದೆ ಮಲ್ತಿನತ್ತು ಯಾನ್ ಇಂಚೆನೆ ಉಲ್ಲೆ ಸೊ ಇಂಚೆನೆ ಇತ್ತಿನೇಟ್ ಏನ ಮಮ್ಮಿ ಡ್ಯಾಡಿನ ಆಶೀರ್ವಾದ ಏನ ಇಂಚೆನೆ ಇದು ಕಂತಿನೇಟ್ ಯಾನ್ ಏನಾವ್ ಈತಿ ಸಾಧನೆ ಮಲ್ತೇನೆ ಸರಿ ಸೊ ಯಾನ್ ಪಂಪೇಕಿ ನಮ್ಮ ಇನ್ನರ್ ಸೋಲ್ ಜೋ ಉಂಡತೆ ಅವು ಇಂಪಾರ್ಟೆಂಟ್ ಔಟರ್ ನಮ್ಮ ಎಂಚಲ ಬ್ಯೂಟಿ ಇನಿ ಓಪನ್ ಎಕ್ಸಾಕ್ಟ್ಲಿ ಕೆಲವು ಅವಳ ಪಂಪೇರ್ ಅವಳ ಕಮೆಂಟ್ಸ್ ಬೈದಂಡು ಪೋರ್ಲಿ ಜೇರಾರ್ ಪೋರ್ಲಿ ಪೋರ್ಲು ಉಲ್ಲೇರ್ ಅವೇ ತಿಕ್ಕನ್ ಬಂದು ಜನಕ್ಲಿಗೆ ಅವೇ ಪೋರ್ಲು ಅವೇ ಮಂಚೀಜಿ ಇನ್ನರ್ ಸೋಲ್ ನಮ್ಮ ಶೋಕ್ ಇತ್ತನ ಮಾತ್ರ ಒಂದಾಗಿ ಇತ್ತೆ ಒಂಜಿ ಇರೆಗ್ ಜನರಲ್ ಅದು ಇದು ಪಾತೇರಿ ಎಂಕ್ಲ ಆ ವಿಚಾರನ ಮದ್ಮೇದ ಬೊಕ್ಕ ಫ್ಯಾಮಿಲಿಡ್ ಇನ್ವಾಲ್ವ್ ಆದಿಪ್ಪುನಗ ಈ ಒಂಜಿ ಆಕ್ಟಿವಿಟೀಸ್ ಇನ್ವಾಲ್ವ್ ಆಯ್ರ ಆಪುಣ ಪಂಪಿನಂಚಿ ನೀರು ಪಂಡರ್ ಸುರುಕೆ ಪಂಡರ್ ಇತ್ತೆ ನಮ್ಮ ಕೆಲವರಿಗೆ ಅಂದರೆ ವ್ಯೂವರ್ಸ್ ಇತ್ತೆ ಸೌಂದರ್ಯ ಸ್ಪರ್ಧೆಡ್ ಭಾಗ ಪಾಲ್ದು ಗೆತ್ತನೋಡು ಪಂಪಿನಂಚಿನ ಆಸಕ್ತಿ ದಕ್ಕಲು ಉಳ್ಳೇರು ಇತ್ತೆ ಏರೆಂತೂದೆ ಇತ್ತೆ ಟಿ ವಿ ಕಾರ್ಯಕ್ರಮ ತಗೊಂಡಿಪ್ಪೇರು ಎಂಕ್ಲೇಗ್ಲ ನಾನು ಪಾರ್ಟಿಸಿಪೇಟ್ ಮನ್ಪೋಡು ನಾವು ಭಾಗವಹಿಸಬೇಕು ಎನ್ನುವಂಥ ಒಂದು ಪರಿಕಲ್ಪನೆ ಇಪ್ಪುಂಡತೆ ಅಕ್ಲೆ ಇರ್ನ ಸಜೆಷನ್ ದಾತ ಮಲ್ಪೊಲಿ ಯಾನ್ ಇರೆಗ್ ಪಂಡ್ಲಕನೆ ಯಾನ್ ಅವೇ ಪಂಪಿನಿ ಮಸ್ತ್ ಜನ ಉಲ್ಲೇರು ಇವನ್ ಏನ ಫ್ರೆಂಡ್ಸ್ ನಕ್ಲೆ ಪಂಪೇರು ಅಂಚ ಆಪುಜ್ಜಿ ಅಡೆಮುಟ ಏರ್ ಪೋಪಿನಂಚ ಅಕಲೆ ಟ್ಯಾಲೆಂಟ್ ಉಂಡು ಮಾತ್ರೆಗ್ಲ ಡಿಫ್ರೆಂಟ್ ಟ್ಯಾಲೆಂಟ್ ಉಂಡು ಕೆಲವು ಪಾತ್ರ ನೆಡ್ ಮಸ್ತ್ ಎಡ್ಡುಲ್ಲೇರು ಕೆಲವು ತೂವರೆ ಶೋಕ್ ಉಲ್ಲೇರು ಕೆಲವು ಆಕ್ಟಿವಿಟೀಸ್ ಎಡ್ಡೊಪ್ಪೇರು ಸ್ಪಿರಿಟ್ ಉಪ್ಪುನಕ್ಲೆ ಪುರ ಉಂಡು ಅಂಚ ಆಂಡಕ್ಲೆ ಎದುರು ಸ್ಟೇಜ್ ಬತ್ತದ ಅವೇನ್ ಎಂಚ ನಮ್ಮ ಪ್ರೆಸೆಂಟ್ ಮಲ್ಪೊಲಿ ಅವಕ್ಲೆ ಗೊತ್ತುಜಿ ಸೊ ಎಂಕ್ ಸ್ಟೇಜ್ ಫಿಯರ್ ಉಂಡು ಖಾಲಿ ಬಕ್ಕದ ಪೂರ ಪ್ರೆಸೆಂಟ್ ಎಂಕ್ ಮಲ್ಪನ ಧೈರ್ಯ ಉಂಡು ಖಾಲಿ ಎದುರು ಪೋದು ಕ್ಯಾಮೆರಾಗ್ ಮಾನೆ ಫೇಸ್ ಕೊರ್ಪಿನ ಯಾ ಸ್ಪಾಟ್ ಎಂಗ್ ಬತ್ತೇರ್ ಪಾತ್ರ ಆಪುಜಿ ಆಯ್ತ ಪಿರೌಡ್ ದಾಲಿತನ ಏನ್ ಪಾತ್ರವೇ ಪೂರ ಆಪು ಬಾಕಿದ ಆಕ್ಟಿವಿಟೀಸ್ ಪೂರ ಎರೆಗ್ಲ ಒಂಚ ಇಂಟ್ರೆಸ್ಟ್ ಉಂಡ ಮನ್ಪ್ಲೆ ಆಯ್ತು ಪೋಡಿಗೆ ಪೂರ ದಾಲೇಜಿ ನಮ್ಮ ಮಲ್ಪೊಲಿ ಇತ್ತೆ ಈರನ್ ತೂನಾಗ ಎಂಕ್ ಒಂಜಿ ಪಾತೆರ ನೆನಪಾಪುಣ ಕನ್ನಡ ಒಂಜಿ ಒಂಜಿ ಕತೆ ಇತ್ತು ಒಂಜಿ ಎಲ್ಲಿಯ ಕತೆ ಪಂಪುಜಿಯಾನ ದಾದ ಪಂಡ ಮದ್ಮೆ ಆಯ್ನಾಕ್ಲೆ ಒಂಜಿ ಸ್ಪರ್ಧೆ ಏರಿಗೆ ರಡ್ಡು ವಾಕ್ಯಡೆ ಕತೆ ಬರೆಯಲೇ ಬಂಡೇರಿಗೆ ರಡ್ಡೇ ವಾಕ್ಯಡೆ ಕತೆ ಬರೆಯೋಡು ಏರಿಯಲು ಬರೆಯರಾಜಿಗೆ ಬರೆಯಗೆ ನನ್ನ ಮದುವೆ ಆಯಿತು ಅಲ್ಲಿಗೆ ನನ್ನ ಕತೆ ಮುಗಿಯಿತು ಒಂದು ರಡ್ಡೆ ವಾಕ್ಯಡು ಆಯ್ನ ಕತೆ ಮುಗಿಂಡು ಅಣ್ಣ ಮದ್ಮೆ ಆಯ್ನಾಕ್ಲ ಕತೆ ಮುಗಿಂಡು ಎನ್ನೋದಿಪ್ಪೇರು ಇಜ್ಜಿ ಮದ್ಮೆ ಆಯ್ಬುಕ್ಕಲ್ಲ ಕತೆ ಪ್ರಾರಂಭ ಆಪುಣೊಂದು ಕತೆ ಪ್ರಾರಂಭ ಆಪುನು
ಮದ್ಮೆಡ್ದು ಬೊಕ್ಕ ಪನ್ಪಿನೇಕೆ ಇರುವಂಜಿ ಉದಾಹರಣೆ ಇದು ನಮ್ಮ ಕಾರ್ಯಕ್ರಮ ಮುಕ್ತಾಯ ಮನ್ಪುನಂಚಿನ ಪೊರ್ತು ಜನಧ್ವನಿ ಎಂಕ್ಲೊಟ್ಟಿಗೆ ಬರ್ತದ ಮಾತುಕತೆ ಮಂತೊಂದುಲ್ಲರು ಭವಿಷ್ಯದ ದಾದಂಡ ಯೋಜನೆಯಲ್ಲಿ ಇತ್ತಿನ ಪಲ್ನೀರ್ನ ಯೋಜನೆ ಬೊಕ್ಕ ಸಲಹೆ ರಡ್ಡೆ ನಮ್ಮ ವೀಕ್ಷಕರದು ಕೊನೆಯ ಪ್ರಶ್ನೆ ಒಂದು ಅಂಡ್ ಫ್ಯೂಚರ್ದ ಪ್ಲಾನ್ ಮಾತಾದಾಡ್ದು ಒಂದು ಫ್ಯೂಚರ್ ಪ್ಲಾನ್ ದಾದ ಇರ್ನ ಫ್ಯೂಚರ್ ಪ್ಲಾನ್ ಆಯ್ತೆ ಅನೆ ಪಂಡದೆ ನೆಟ್ ಎನ್ನಲ ಕನೆ ಅನ್ ಮಸ್ತ್ ಜನಕ್ ಹೆಲ್ಪ್ ಮನ್ಪರೆ ಇನೆ ಈ ಫೀಲ್ಡ್ ಯಾ ಬೇತೆ ಓಲ ಹೆಲ್ಪ್ ದಾಲೆತ್ತಂಡ ನಕ್ಲೆ ಕೆಲವರು ಗೊತ್ತು ಬುಜಿ ಎಂಕ್ಲ ಗೊತ್ತಿತ್ತಿಜಿ ಎಂಕ್ಲ ಒಂಜನ್ ಮೆಂಟರ್ ಸರ್ ನ ಥ್ರೂ ಟೆಂಕ್ ಇನ್ಫಾರ್ಮೇಷನ್ ತಿಕ್ಕಂಡು ಅಂಚಿನ ಎರೆಗ್ಲ ಅಂಚಿನ ಇನ್ಫಾರ್ಮೇಷನ್ ಬೋರ್ಡ್ ಇತ್ತಂಡು ನಿತ್ತ ಬಗ್ಗೆ ಕೇಂದ್ರ ಇತ್ತಂಡು ಇಂಚ ನಿಕ್ಲೆ ಏನಾರ ಬತ್ತೆ ಯಾಪಲ್ ಬತ್ ಕೇನೋಲಿ ಯಾನ್ ಡೀಟೇಲ್ ಆದ್ ಪನ್ಪೆ ಈಜನೇನ ಸರ್ ಉಳ್ಳೇರ್ ದೀಪಕ್ ಸರ್ ಯಾರ್ಲ ಯಾಪ ರೆಡಿ ಮಲ್ಪರೆ ಪಂಡ್ರೆ ರೆಡಿ ಉಳ್ಳೇರ್ ಅಂಚೆ ಮರ್ಸಿ ಮ್ಯಾಮ್ಲ ಉಳ್ಳೇರ್ ಎಂಕನ ಆರ್ ಬ್ಯೂಟಿ ಸಲೂನ್ ರನ್ ಮಲ್ತೊಂದುಳ್ಳೇರ್ ಸೊ ಒಂದು ಮಿಸಿಸ್ ಮ್ಯಾಂಗ್ಳೂರ್ ಮಿಸಿಸ್ ಕರ್ ನಾವು ಫುಲ್ ಜರ್ನಿ ಆರೇಂಗ್ ಫುಲ್ ರೆಡಿ ಮಂತದ ಕೂಡಲ ಶೋಕ್ ಮಂತೀರಿ ನಾನು ಸೊ ಅಂಚೆನೆ ನಿಕ್ಕನ ಬ್ಯೂಟಿ ಜೋ ಉಂಡು ಶೋಕ್ ಇಜ್ಜಾವು ನಿಕ್ಲಿ ಬಲೇಪಿದೆ ನಮಗ ಅವು ಶೋಕ್ ಮಂತ ನಿಕ್ಲೆ ಎಂಕ್ಲು ಅಲ್ಪ ಮುಟ ರೀಚ್ ಮಲ್ಪಾವ ಪಂಡ ಐತೆ ಒಟ್ಟಾದ ಎಂಕ್ಲಿ ಈ ಒಂಜಿ ಕಾರ್ಯಕ್ರಮದ ಜನಧ್ವನಿ ದಾದ ತೇರಿಯೊಂದು ಬತ್ತನಿ ಪಂಡ ನಮ್ಮ ಇನ್ನರ್ ಪಂಡ ನಮ್ಮ ಪಾರ್ಟಿಸಿಪೇಟ್ ಮಲ್ಪೋಡು ನಮಕ್ ಇಂಟ್ರೆಸ್ಟ್ ಬೋಡು ರಡ್ನೇದಾದ ಫ್ಯಾಮಿಲಿ ಸಪೋರ್ಟ್ ಬೋಡು ಸಮಾಜದ ಸಪೋರ್ಟ್ ಬೋಡು ಬೊಕ್ಕ ಮುಜಿನದಾದ ಪೋಪಿನಂಚನ ಇಂಟ್ರೆಸ್ಟ್ ಬೋಡು ಒಕ್ಕ ಇನ್ಫೀರಿಯಾರಿಟಿ ಪೇರವಲ್ಲಿ ಅನ್ಪೋದು ಅವ್ಲು ದಾಲ ಮನ್ಪುಜಿ ಪಂಪಿನಂಚನ ಇನ್ಫೀರಿಯಾರಿಟಿ ಕಾಂಪ್ಲೆಕ್ಸ್ ಪೇರವಲ್ಲಿ ಒಂದು ಪೂರ ಪಾಸಿಟಿವ್ ಮಾತ ಪತ್ತೊಂದು ಪೋಂಡ ಪಾಸಿಟಿವ್ ಥಿಂಗ್ಸ್ ಎಂಕ್ಲ ಪತ್ತೊಂದು ಪೋಂಡ ಇನ್ನು ಗುಣಾತ್ಮಕ ಲಕ್ಷಣಗಳನ್ನು ಕನ್ನಡ ಪಂಡ ಗುಣಾತ್ಮಕ ಪಾಸಿಟಿವ್ ಪತ್ತೊಂದು ಪೋಂಡ ಎಂಕ್ಲು ಎಂಚಿನೆಲ್ಲ ಅಚೀವ್ ಮನ್ಪೊಲಿ ಪನ್ಪನೆ ಅವೇ ಪನಿ ಪಾಸಿಟಿವ್ ಪನ್ನಾಗ ಇತೆನ್ನ ಸರ್ ಜೋ ಒಳ್ಳೆ ದೀಪಕ್ ಸರ್ ಅರೆಗ್ ದಾದಾನ ಟ್ರಸ್ಟ್ ಉಂಡೆ ಮೆತ್ತಕಿ ದಾದಾನ ಗೊತ್ತನ್ಕಿ ಮೇರ್ ಓದು ಮಲ್ತು ಬರ್ಪಿನ ಆತಾರೆಗ್ ಸ್ಟ್ರೆಂತ್ ಉಂಡು ಬನ್ ಖಾಲಿ ಚೂರ್ ಪುಷ್ ಮನ್ಪೋಡು ಪುಷ್ ಮಂತದ ಮೋಟಿವೇಟ್ ಮಂತ್ರ ಮಾತ್ರ ಸೊ ಅವು ಅರೆಗ್ ಎನಮಿ ಟ್ರಸ್ಟ್ ಇತ್ತಿನೇಟ ಎನೆ ಅಡೆ ಮುಟ ಪೋರೆ ಪಂಡೆ ನಾವು ಈಸಿ ಜಿ ಅಡೆ ಮುಟ ಪೋದು ಪೊಕ್ಕಡೆ ಪೋಡಿಗೆ ಕುಲ್ಯ ನಮ್ಮ ದಾಲ ಗೊತ್ತುಜಿ ಅಕ್ಲೆ ಪೋದ್ ಪಂಡ್ರೆ ಪೂಜಾ ಪೋಬೋದು ಈ ಫೇಸ್ ಮಂತ್ ಬಳೆ ಸ್ವಿಮ್ಮಿಂಗ್ ಮಂತಿಬೇಕ ಸ್ವಿಮ್ಮಿಂಗ್ ಸರ್ ನಕ್ಲೆ ನಮ್ಮ ಕಲ್ಪವೇ ನೀರೆಂಚ ಕಲ್ಪದ್ ಕೋರ್ಬೇ ನನ್ನ ನೀಂದು ನಮ್ಮನೆ ಇದೇ ನೂಕುವೇರು ಇದೇ ನೀಂದರೆ ಬತ್ತಿಜೆ ಅಡೆ ಮುಟ ರೀಚಾರ್ ಆಗುದು ಪಣ ಅಕಲ್ಲ ಫುಲ್ ನಮ್ಮ ಕಂಪ್ಲೀಟ್ ನೀಂದದ ಮುರ್ಕರ ಬಲ್ಲಿ ಪಂದ್ಬಿಟ್ಟ ಕಲ್ಪವೇ ಫುಲ್ 100% ಕಲ್ಪವೇ ಅಣಗಿ ಈ ಪಂಪಿನ ಯಾನ್ ಪಂಡ್ಲ ಕಣೆ ನಮ್ಮ ಉಲೈಡ್ ಅವ್ ಸ್ಟ್ರೆಂತ್ ಉಪ್ಪು ಅವ್ ಸ್ಟೆಮಿನ ಒಪ್ಪೋಡಿ ಅಡೆ ಮುಟ ಪೋದು ಯಾನ್ ಅವ್ ಮಲ್ತೆ ಬರ್ಪೆ ನಮಕ್ ಏರ್ ಕಲ್ಪದೇರು ನಮ್ಮ ಮಿತ್ ಭರೋಸಾ ದೀತೇರು ಟ್ರಸ್ಟ್ ದೀತೇರು ಅಕನ ಪುದರು ನಮ್ಮ ಕನ್ಪಾಪ ಅಂಚ ವಿದ್ಯಾಸಂಪತ್ ಶ್ರೀಮತಿ ವಿದ್ಯಾಸಂಪತ್ ಅವರು ಮಿಸಸ್ ಅರ್ತ್ ಇಂಟರ್ನ್ಯಾಷನಲ್ ಗ್ರ್ಯಾಂಡ್ ವಿನ್ನರ್ ಪ್ರಶಸ್ತಿ ವಿಜೇತರು ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿ ಇಷ್ಟರವರೆಗೆ ತುಳು ಭಾಷೆಯಲ್ಲಿ ಮಾತುಕತೆಯನ್ನು ನಡೆಸಿದ್ದಾರೆ ಭಾಳಷ್ಟು ವಿಚಾರಗಳನ್ನು ಅವರು ನಮ್ಮ ಜೊತೆ ಹಂಚಿಕೊಂಡಿದ್ದಾರೆ ಭಾರಿ ಸುಮಾರು ವಿಚಾರಗಳು ಈರ್ನ ಕೆಲವು ಅನುಭವಗಳನ್ನು ಪಂಡಾರು ಈರ್ನ ಫ್ಯಾಮಿಲಿದ ಬಗ್ಗೆ ಪಂಡಾರು ಜೊತೆಗೆ ಅವತ್ತಂದೇ ಸಾಧನೆ ವಾರೀತಿ ಮಲ್ತರ ಪನ್ಪಿನಂಚಿನ ವಿಚಾರಗಳನ್ನು ಪಂಡಾರು ಈ ಕಾರ್ಯಕ್ರಮಕ್ಕೆ ಬರ್ತದೆ ನಮ್ಮ ಜೊತೆ ಒಂದು ಜನಧ್ವನಿ ಕಾರ್ಯಕ್ರಮ ಪಾಲ್ಗೆ ತಂದಕ್ಕೆ ಧನ್ಯವಾದ ಅರ್ಪಿಸಾತಲ್ಲ ವಿದ್ಯಾಸಂಪತ್ ಅವರು